ಮಾತೆರೆಗಳ ಉಡಲ್ದಿಂಜಿನ ಸೊಲ್ಮೆಲು ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕುಡಂಜಿ ವಿಡಿಯೋಗೂ ನಿಖಲೇನು ಮಾತೆರೆಲ್ಲ ಆತ್ಮೀಯವಾಯಿನ ಚಿತ್ನ ಸ್ವಾಗತ ಮಲ್ತೊಂದುಲ್ಲ. ಕೋಡದ ದಿನ ಎನ್ಕಿ ಎತ್ ಲಾಸ್ ಎತ್ ಪ್ಲಸ್ ಅಂಚನೆ ಇನಿ ಕಾಂಡೆ ಶುಕ್ರವಾರ ಇನಿ ಕಾಂಡೆ ಶೇರ್ ಮಾರ್ಕೆಟ್ ಎನ್ಕಿ ಎತ್ ಲಾಸ್ ಆವೊಂದುಂಡು ಪ್ಲಸ್ ಆವೊಂದುಂಡು ಪಂಪನೇನು ನಮ್ಮ ಈ ವಿಡಿಯೋಡು ತೆರೆಯೋನ್ಗ ಅವೇಡ್ದು ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ. ಕೋಡದ ದಿನ ಗ್ರೀನ್ ಆದಿತ್ತು ಎನ್ನ ಪೋರ್ಟ್ಫೋಲಿಯೋ ಆ್ಯಂಡ್ ಫೈನಲಿ ಮಾರ್ಕೆಟು ಬಂದಾಪನ ಚಿನ್ನ ಪೊರ್ತುಡು 14,000 ಪ್ಲಸ್ ಆದಿತ್ತು ಮುಟ್ಟ 17,000 ಮುಟ್ಟ ಪ್ಲಸ್ ಆತಂಡು. ಆಂಡ ಇನಿ ಶುಕ್ರವಾರ ಮಾರ್ಕೆಟ್ದ ಕೇರಿದ ದಿನ ಇನಿ ಎನ್ನ ಪೋರ್ಟ್ಫೋಲಿಯೋ 3,200 ಚಿಲ್ಲರೆ ಮುಟ್ಟ ಮೈನಸ್ ಉಂಡು, ಕೆಂಪುಡು ಉಂಡು 3,000 ಮುಟ್ಟ ಮೈನಸ್. ಯಾಕಂದರೆ 4,000 ಚಿಲ್ಲರೆ ಇತ್ತಂಡು ಆಂಡ ಇತ್ತಂಚೂರು ಪ್ಲಸ್ ಆ ಒಂದು ಬತ್ತಂಡು ಅಂಚಾದು 3,000 ಅಲೆ ಇತ್ತುಲೆ ಎನ್ಮನೋದು ಪಂಡ ಒರೋನಿ ಜಂಪ್ ಆವೊಂದುಂಡು 4,000 ಕ್ರಾಸ್ ಆಪನ ಅಂಚೆತ್ನ ತಯಾರಿ ಮಲ್ತೊಂದುಂಡು. ಆಂಡ ಗೊತ್ತುಜಿ ಇನಿ ಮಾರ್ಕೆಟ್ ಎಂಚ ಆಪುಂಡು ವಾರೀತಿ ಪೋಪುಂಡು ಪನ್ಪನೇನು ನಮಕ ಪನಿಯಾರೆ ಆಪಿಚ್. ಆಂಡಲ ಎನ್ಕು ಈ ವಾರ ಫುಲ್ ಒಂಜಿ 5 ದಿನ ಸೋಮವಾರ ಅಂಗಾರ ಬುಧವಾರ ಗುರುವಾರ 4 ದಿನ ಗ್ರೀನ್ ಆದಿತ್ತಂಡು ಮುಟ್ಟ 75,000 ಮುಟ್ಟ ಪ್ಲಸ್ ಆತಂಡು. ಆಲ್ಮೋಸ್ಟ್ 75 ಮುಟ್ಟ ಪ್ಲಸ್ ಆತಂಡು. ಆಂಡ ಇನಿ ಒಂಚೂರು ಮೈನಸ್ ಉಂಡು 4,000 ಕ್ರಾಸ್ ಮಲ್ಪನ ಟಚ್ ಮಲ್ಪನ ಅಂದಾಜಿಡು ಉಂಡು ಮಾರ್ಕೆಟ್. ಸೊ ಮೈನಸ್ ಪ್ಲಸ್ ಮಾರ್ಕೆಟ್ ಇಡಿ ಇಪ್ಪನಂಚನೆ ಶೇರ್ ಮಾರ್ಕೆಟ್ ಇಡಿ ಏಪಲ ನಮಕ್ ಲಾಭ ತಿಕ್ಕಣು ಪಂಡದು ಖುಷಿ ಪಡೆಯರಲ್ಲ ಬಲ್ಲಿ ಮೈನಸ್ ಆಂಡು ಪಂಡದು ಖುಷಿ ಪಡೆಯರಲ್ಲಿ ನಿಜವಾದ ಏರ್ ಮಾತ್ರ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ಪೇರ ನಮ್ಮ ಪೋರ್ಟ್ಫೋಲಿಯೋ ಮೈನಸ್ ಇಪ್ಪನಾಗನೇ ನಮಕ್ ಖುಷಿ ಆವಡು ದಾಯ ಪಂಡ ನನಾತ ಶೇರ್ನ ಡಿಸ್ಕೌಂಟು ಬೈ ಮಲ್ಪನಂಚಿನ ಚಾನ್ಸ್ ನಮ್ಗೆ ತಿಕ್ಕುಡು. ಸೊ ಅವಕ್ಕೋಸ್ಕರ ಎನ್ಕಲ ಅಂಚನೆ ಇತ್ತೆ ಯಾರು ಒವೇ ಒಂಜಿ ಶೇರ್ನ ಬೈ ಮಲ್ತೊಂದು ಇಜಿ ದಾಯ ಪಂಡ ಇತ್ತು ಪ್ಲಸ್ ಉಳ್ಳೆ. ಸೊ ಏಪ ಮೈನಸ್ ಆಪುಂಡು ಒಂದು ಯಾರು ಕಾತೊಂದುಲ್ಲ ಏಪ ಮಾರ್ಕೆಟ್ ಡೌನ್ ಬರ್ಪುಂಡ ಆ ಪೊರ್ತುಡು ಕುಡಾತ ಶೇರ್ನ ಎಡ್ಡೆಡ್ಡ ಶೇರ್ನ ಬೈ ಮಲ್ಪನಂಚಿನ ಚಾನ್ಸ್ ನಂಗೆ ತಿಕ್ಕು ಅಂಚದು ಮಾರ್ಕೆಟ್ ನಿಕುಲು ಎಂಟ್ರಿ ಆಪಾರಂದಾಂಡ ಲಾಂಗ್ ಟರ್ಮ್ಗೂ ಎಂಟ್ರಿ ಆಪಾರಂದಾಂಡ ನಿಜವಾದಲ ನಿಕ್ಲಿಗೆ ಪ್ಲಸ್ ಆನಗ ಬೇಜಾರು ಆವಡು ಮೈನಸ್ ಆನಗ ಖುಷಿ ಆವಡು ದಯಪಂಡ ನಮ್ಮ ಪೋರ್ಟ್ಫೋಲಿಯೋಡು ನಾನಾತ್ ಶೇರ್ನ ನಮಕ್ ಬೈ ಮಲ್ಪಲಿ ಕುಡಾತ್ ಹ್ಯಾಡ್ ಮಲ್ಪನ ಚಿತ್ನ ಚಾನ್ಸ್ ನಂಗೆ ತಿಕ್ಕು ದಯಪಂಡ ಲಾಂಗ್ ಟರ್ಮ್ಗೂ ತೋರಿ ಪೋಪುಂಡ ನಮಕ್ ಪ್ಲಸ್ಸೇ ಆಪುಂಡು ಎನ್ನ ಅನುಭವನು ಯಾನಂತೂ ಇನ್ನು ಹೇಳ್ದಾವಾರ ಎನ್ಕ ಮೈನಸ್ ಆನಗ ಭಾರಿ ಖುಷಿ ಆಪುಂಡು ಮೈನಸ್ ಆವೊಂದುಂಡು ಪಂಡ ಇಂಕ್ಲು ಫ್ರೆಂಡ್ ನಕ್ಲಡ ಪಾತನ ಏನು ಮಾರ್ಕೆಟ್ ಬಲ್ತೊಂದುಂಡು ಕುಡೊಂಚೂರು ಶೇರ್ ನಂಗೆ ಬೈ ಮಲ್ಪರೆ ಉಂಡು ಬಟ್ ಮಾರ್ಕೆಟ್ ಬೂರುಡು ನಡ ಎಡ್ಡೆ ಪನ್ಪನಂಚಿನ ವಿಚಾರನೋ ಪಾತನಪ್ಪ ನಿಕುಲ್ಲ ಅಂಚನೆ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ತೊಂದು ಹೂಡಿಕೆ ಮಲ್ತಂದ 100% ನಿಕುಲು 10-20 ವರ್ಷದ ಟಾರ್ಗೆಟ್ ದೀಪಾರಂದಾಂಡ ನಿಕ್ಲೆಗೆ ಶೇರ್ ಮಾರ್ಕೆಟ್ ಎಡ್ಡೆ ಕಾಸು ಮಲ್ಪಲಿ ಮಸ್ತ್ ಜನ ಪನ್ವೇರಿ 20 ವರ್ಷ 10 ವರ್ಷ ಆದ ಮಟ್ಟ ಏರು ಬದುಕು ಬೇರೆದು ನಾವು ಅಂಚನೆ ಪನೊಂದಿಪ್ಪ ಬಟ್ ಜೀವನ ಪೋವಂದೇ ಇಪ್ಪಡು ಹೂಡಿಕೆ ಮಲ್ಪರೆಗೆ ನಮ್ಮ ಏತ್ ಲಾಂಗ್ ಟರ್ಮ್ಗೆ ಆಪುಂಡು ಆತ್ ಲಾಂಗ್ ಟರ್ಮ್ಗೆ ನಮ್ಮ ಹೂಡಿಕೆ ಮಲ್ತಂದ 100% ನಮ್ಮ ದುಡ್ಡು ಬೆಂಡ್ರೆಸರು ಮಲ್ಪುಂಡು ಐದು ಬಕ ನಮಕ್ ಫೈನಾನ್ಸ್ ಫ್ರೀಡಮ್ ಆವೋಲಿ. ಸೊ ಎಡ್ಡೆ ಒಂಜಿ ಚಾನ್ಸ್ ಮಾರ್ಕೆಟ್ ಉಂಡು ಐಕ ಮಾತೆಲ್ಲ ತೆರಿಯೊಂದು ಕಲ್ತೊಂದು ಹೂಡಿಕೆ ಮಲ್ಪಲೆ ಪನ್ಪನಂಚಿತ್ನ ಒಂಜಿ ಭಾವನೆಡೆ ಎಂಕುಲು ವೀಡಿಯೋ ಮಲ್ತದ್ದು ಎಂಕ್ಲೇನ ಅನುಭವನು ಪನೊಂದುಲ್ಲ ಅಂಚನೆ ಏರ್ ಮಾತ ನಮ್ಮ ಚಾನಲ್ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಜರ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮಲ್ಪಲೆ ಕುಡೊಂಜಿ ವೀಡಿಯೋ ತಿಕ್ಕಗ ಅದ ಮಟ್ಟ ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು. ಸೊ ಜೈ ತುಳುನಾಡು, ಜೈ ಕರ್ನಾಟಕ, ಜೈ ಹಿಂದ್.